ನಾನು ಈ ಪೈಡೆ ಬತ್ತನಲ್ಲ ಒಂಚಿ ಬ್ಲಾಗ್ ಮಾಡ್ರೆ ಏರ್ಲೈಜರ್ ಅಕ್ಕಲ ಎಂಚ ಉನ್ಪುನೊಂದು ಗೊತ್ತಾಪುಜಿ ಅಂಕ ಅಯ್ಯೋ ಬಾಯಿ ಬಚ್ಚ ಚಪ್ಪ ಪುರೆ ಸೇನ ಗಾಡಿದಕ್ಕೆ ದಾಣಂಚೆ ಬರ್ಸ ಲೈಫ್ ಎన్ని ನೋವುಲ ನಿಜ ಪೂರ ಉಲ್ಟಾನೆ ಅವನೊಂದು ತುಯರೆ ಮಾತ್ರ ಖುಷಿ ಟಿಪ್ಪುನು ನೂಲಾಯ್ದ ಬೇನೆ ನಮಕ್ಕೆ ಗೊತ್ತು. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನು ಇನ್ನು ಅಮ್ಮನ ಇಲ್ಲಲ್ಲ ಶನಿವಾರದ ಬ್ಲಾಗ್. ನಾನು ಮಾರ್ನಿಂಗ್ ಫ್ರೆಶ್ ಅಪ್ ಆಗಿ ಫಾಸ್ಟ್ ಬೇರೆನೇ ಪುನಃ ಒಂದು ತಂಜನ ಮನಸ್ಸು ತುಂಬನಾಯದ ಮನಸ್ಸು ನಾನು ಅಲೆ ಮಂತು ಅಂತು ಕುಚಪುಡಿ ತಂಗನ ರ್ಯಾಪ್ಸನ ಅಲೆ ಮಂತು ಅಂತು ನಾನು ಮಾರ್ನಿಂಗ್ ತಂಜನ ಉಂಡ ಎದ್ದೆ. ನಾನು ಈ ಪೈಡೆ ಬತ್ತನಲ್ಲ ಒಂಚಿ ಬ್ಲಾಗ್ ಮಾಡ್ರೆ ಏರ್ಲೈಜರ್ ಅಕ್ಕಲೈಜಲು ಮಗಲೈಜಲು ಬಾಲೆಲೈಜಲು ಸೊ ಏನು ಗೊತ್ತಿಲ್ಲ ಉಂಡ ಪಪ್ಪ ಅಮ್ಮ ಯಾನು ಸೊ ಈ ಪಾತಿರ್ಕ ಮಾತಿರ್ಲ ಸೊ ಒಂಚೂ ಇಲ್ಲಿ ಕ್ಲೀನ್ ಮಾಡ್ತೀಕ ಅಂದು ಮೊತ್ತದು ನಾನು ಒಂಚೂರು ಶಿಫ್ಟ್ ನಾನು ಮಗು ನಾನು ಒಂಚೂರು ಖಾಲಿ ಉಂಟು ಸಂಚ ನೀನು ಪೂರ ಮತ್ತೆ ಶಿಫ್ಟ್ ಮಾಡ್ಬೇಕು. ಫೈನಲಿ ಕ್ಲೀನ್ ಆಡು ಕ್ಲೀನಿಂಗ್ ಮಾತಾಡೆನ್ನ ಅಮ್ಮ ನಮ್ಮಲ್ಲಿ ಎಕ್ಸರ್ಸೈಸ್ ಆವೊಂದು ಇಂಚಿನ ಕುಜಲ್ ಕಟ್ ಮಾಡ್ತೇನೆ ಪಗಾಗುತ್ತೆ ಶೋಕ್ ಬೈದು ನಾನು ಈತು ಮಾಡ್ತಿದ್ದೆ ಕುಜಲ್ ಕಟ್ ಆಗುತ್ತೆ ಈತುದ್ದದು ಬರ್ತೆ ಕಾಯಿಸ್ಬೋದು ಬರ್ಸ ಬರೋದು ಬರ್ಸ ಕೊಂಡು ಮುಂದೆ ಗೊತ್ತಾಗ್ತದೆ ಎಕ್ಸರ್ಸೈಸ್ ನ್ಯೂ ಇನೋವೇಷನ್. ಸೊ ಮಾತ ವಿಡಿಯೋ ತೊಂದಿಲ್ಲರ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನೀನು ವಿಡಿಯೋ ಬಂದು ಡಿಲೀಟ್ ಆಗ್ತದೆ ಮಾರ. ಸೊ ವೀವ್ಸ್ ಬರೋದು ಇದ್ದಿದ್ದು ವೀವ್ಸ್ ಬರೋ ಅಂತ ನೋಡಿತ್ತೆ ವೀವ್ಸ್ ಒಂಥದ್ದು ಟೆನ್ಷನ್ ಆಗ ಇರ್ಲಾದ ಬಂತು ಪಲ್ಲೆ ದಾದ ಬಂತು ಲೈಕ್ ಎಕ್ಸರ್ಸೈಸ್ ಮಾಡ್ತು ಪ್ರಾಯ guys, and Insta ID Ashta SB follow monthly Facebook ID ಇಂದು
ಟೈಮ್ಗೆ ಜಸ್ಟ್ ವ್ಲಾಗ್ ಎಕ್ಸ್ಪ್ಲೋರ್ ಮನ್ಪರನ್ ಮಾತ್ರ ಐಡಿ ಮಂದನ ಸೊ ಫಾಲೋ ಮನ್ಪ್ಲೆ ಆಯರ್ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯೂಟ್ಯೂಬ್ ಚಾನಲ್ ನನ್ನ ಕಡೆ ಟೆನ್ಷನ್ ಬಂಡೆ ಬಂದಾನೆ ಯಾನೇ ವಿಡಿಯೋ ಮನ್ಪುನಿ ಯಾನೇ ಎಡಿಟ್ ಮನ್ಪುನು ಸೊ ಎಡಿಟ್ ಮನ್ಪರನೆ ಮಸ್ತ್ ಪುರ್ತಾಪುಂಡು ಆತ ಎಡಿಟ್ ಮನ್ತುಂಡಲ ದಾಲ ಪ್ರಯೋಜನ ಇಜ್ಜಿ ರೀಲ್ಸ್ ಬರ್ಪುಜಿ ರೀಲ್ಸ್ ಬತ್ತುಂಡ ಲೈಕ್ ಇಪ್ಪುಜಿ ಸಬ್ಸ್ಕ್ರೈಬ್ ಮನ್ಪುಜೇರಂದು ಸ್ವಲ್ಪ ಟೆನ್ಷನ್ ಆಪು ಎನ್ನ ಗಾಡಿಗೇನು ಪಾರ್ದೆ ಬರ್ಸಗ್ ಎಂಚಿತ್ತಿನ ಎಂಚ ಆತು ಪೋತುಂಡು ದುಮ್ಮುದಲ ಬೇಡ್ಡೆ ಎತ್ತಡು ಕಷ್ಟ ಬಟ್ ಹೋಪ್ ಬುಡ್ರೆ ಆಪಿಸಿ ಎಪಾಂಡಲ ಎಡ್ಡಾಯರ್ ಎಪ್ಪು ನಾವು ಹೋಪುಡೆ ವಿಡಿಯೋ ಪಾಡೊಂದುಲ್ಲ ವಿಡಿಯೋ ಕಿತ್ತೊಂದು ವಿಡಿಯೋ ಪಾಡೊಂದುಲ್ಲ ಪಾಂಡಲ ಕೈ ಪತ್ತೇರು ದೇವಿರಂದು ಜಾಲಡು ಪಾರಪ್ಪುಜಿ ಜಾರ್ನೆಟ್ ಯಾನು ಮನಸ್ಸಿಗೂ ಕೊಳ್ಳಿ ತುರೆ ಎಂಚ ಉನ್ಪುನೊಂದು ಗೊತ್ತಾಪುಜಿ ಅಂಕ ಅಯ್ಯೋ ಬಾಯಿ ಬಚ್ಚಪ್ಪ ಚಪ್ಪ ತುರೆ ಸಾಯ್ಸನ ಮನಸಾದ ಗಾಡಿ ತೆಕ್ಕೊಡು ನಿನ್ನಿ ಕುಂಟಾರ್ದಾರ ಎತ್ತನು ಕುಂಟಾರ್ದಾಗ ಗಾಡಿ ತೆಕ್ಕು ಬಂದು ನಿಂತು ಬರ್ಸ ಬತ್ತನು ಗಾಡಿ ತೆಕ್ಕುನ್ ಪಂಡ ಒಂಜಿ ಖುಷಿ ಬೇತ ಇಂಕ ಮಲ್ಲ ಗಾಡಿ ಕಾರ್ಗೆ ತೊಗೊಳಲ್ಲ ಆಸೆ ಉಂಡು ಬಟ್ ಟೈಮ್ ಸರಿ ಇಜ್ಜಾಗೆ ಮರಿಯಾಲದ ವಾಯ್ಸ್ ಗೈಸ್ ಕೆಸರು ಆಮಜಿ ಚಾರುಣದಾಲ ಗಾಯ್ಸನ್ ಗಾಡಿ ದಿಕ್ಕೊಂದುಲ್ಲೆ ಬಟ್ ಕೂಡ ಬರ್ಸ ತೋಚಿತನ ಎಳಕ ಮಾಡಿಸ್ತಾ ಸೇಕನೆ ಕಡೆ ಪಲ್ಲೆಗ ಇಂಕ ಕಾರ್ದ ತೊಂದ್ರೆ ಎಷ್ಟು ಉಂಟು ಬಟ್ ಈ ಪಾಂಡಲವು ಮನಸ್ಸಾಗಬಹುದು ಅಂತ ಅವಳು ಬರ್ಸ ತೋಜಿತಾನೆ ಕುಂಟಾರ್ದ ನಾನು ಬಸ್ ತೋಜಿಂಡು ಚಾ ಬರ್ದು ಕುಡದಿಕ್ಕೆ ಬನ್ನ ಕೂಡ ಬರ್ಸ ತೋಜಿತೆ ಸೇನ ಗಾಡಿದಿಕ್ಕೆ ದಾಣ ಹಂಚಿ ಬರ್ಸ ಬರ್ತಾನೆ ಅಂದ್ರ ಗಾಡಿ ದಿಕ್ಕಿನ ನಾನು ಗೊತ್ತಾಯಿಸ್ತು ಸಂಡೆ ಅಂತ ಅದು ಕಟ್ಟು ಗಾಡಿ ಕರ್ಲ ಬಿಡ್ಸಿ ಬರ್ಸ ಮಾತ್ರ ಇಲ್ಲ ಏನೋ ಕ್ವಶನ್ ಇತ್ತಂದ ನಾಕೇನು ಹೋಲಿ ಕಮೆಂಟೆಡ್ ರಿಪ್ಲೈ ಮನ್ಪೆ ವಿಡಿಯೋ ಮನ್ಪೆ ನಾನು ಮೈಕ್ ಯೂಸ್ ಮಂತೊಂದಿಜ್ಜಾಂಡ್ ಅವು ತನತಿಗೆ ಆಫ್ ಆಂತುಂಡು ಚಾರ್ಜ್ ಇಪ್ಪಂದೆ ಅದಿಪ್ಪೊಡು ಪಾತೆರ್ನ ತಲಕೈನ ಒಂದಿಚ್ಚಾಂಡ್ ಸೊ ಎಡಿಟ್ ಮನ್ಪರ್ಲ ಆ ಒಂತಿಜಿ ಈಗ ಮೈಕ್ ಪಾಡ್ನ ಬುಡ್ದಿಪ್ಪೆ ನಾನು ಮಣಿ ವಾಯ್ಸ್ ಪೋದಿತ್ತಿನ ಬೊಕ್ಕ ಸ್ಟಾರ್ಟ್ ಮಂತಿನ ಮೈಕ್ ಪಾಡ್ರೆ ಒಂಚೈಕ್ ದಿನೊಲ ಚಾರ್ಜ್ ತಿಪ್ಪುನುಲ್ಲ ಆಫ್ ಆಂಡ ನಾನು ಪಾತೆರ್ನೆ ಪೂರ ವೇಸ್ಟ್ ಆಪು ಯಾನು ಬಯ್ಯಗ್ ವಾಕ್ ಪೋಯಿಂದ್
ഇതണ്ണി എല്ലാ മിത്രോടെ വാക്ക് പോയിണ്ട് రోడ్ వానం నాతన్ బండ ఇటు వాక్ పోకున్నలా ಕೆಸರನ್ನ ಪಾತ ಒಂದು ಬರೋಡು ఏ పసరి అప్పుడు ముందు గుర్తుజ్జి మన ಮಸ್ತ್ ಜನಕ್ಕೆ ಬಂಗ ಒಂದುಂಡು ಇಂಚ ರೋಡ್ ಇತ್ತು ವರ್ಷ ಪೋಂಡು ನಾನು ಮಿತ್ತು ನಡಪರ ಬತ್ತೆ ವರ್ಷ ತೋಜಿಂಡು ಕೂಡ ಮೂಡಿಲೆಟ್ಟು ಪೈಪ ಹಣ್ಣಲ್ಲ ವರ್ಷ ಬಿಟ್ಬಿಚ್ಚಿ ಮತ್ತೆ ವಿಡಿಯೋ ತೊಗೊಂಡುಲ್ಲ ರ್ಯಾಂಡ್ ಶಾರ್ಟ್ ಅಪ್ಲೋಡ್ ಮಂದೆ ಚಾನಲ್ ಅವೆಲ್ಲ ವಾಚ್ ಮಂತ್ಲಿ ಶಾರ್ಟ್ ವಿಡಿಯೋ ಅಂಚನೆ ಇಂಕಲು ಕಾಮಿಡಿ ವಿಡಿಯೋ ಮನ್ಪಡು ನೆನ್ನೊಂದಿತ್ತ ಒಬ್ಬಪ್ಪನೊಂದಿ ಕುಟ್ಟೆ ಆರು ಇಜ್ಜಾಂಡು ಇತ್ತ ಬೈದೇರು ಎಲ್ಲ ಮನ್ಪಡು ವಿಡಿಯೋಸ್ ಅಪ್ಪನ ವ್ಯೂಸ್ ಬರ್ಪುಜಿ ವಿಷಯದಾದೊಂದು ಗೊತ್ತುಚ್ಚಿ ರೀಲ್ಸ್ ಮನ್ಪು ಪಾಡುವೆ ಅವು ತುಂಬಾವೇ ಕಾಂಡಲ್ಲ ಬರೋ ಎಡಿಟ್ ಮನ್ಪು ಪಾಡ್ನ ವಿಡಿಯೋಗು ಮಂಗ ಮತ್ತೆ ಎಡಿಟ್ ಮನ್ಪುನು ಅವೆಕ್ಲ ವ್ಯೂಸ್ ಬರ್ಪುಜಿ ಒಂದೆಲ್ಲ ಪಾಡು ಏ ಪಾಂಡಲ ಒಂಜಿ ದಿನ ನಕ್ಕುಲೊಂಜಿನ ಬರುಂದು ಎಕ್ಕಡ್ ಪನ್ನೆಕನೆ ಹೋಪ್ ಪುಡ್ರೆ ಇಜ್ಜಿ ಎನ್ನಿ ನಾವು ಲಾತಜಿ ಲೈಫ್ಡ್ ಗೊತ್ತುಜಿ ದಾದಾಪುನೊಂದು ನನ್ನ ಹೋಪ್ಡ್ ಒಂಜುಲ್ಲೆ ಹೋಪ್ ಪತೊಂದು ತುಂಬು ಪೋಂದುಲ್ಲೆ ಬುಲ್ತೊಂಜಿ ರೋಡ್ ತೂನಗ ಮಂಡೆ ಬೆಚ್ಚಾಪುಂಡಿಲ್ಲ ನೆಟೆ ಗಾಡಿಗೂ ನೋಡು ವರ್ಷ ಬತ್ತಂದು ಮಾತ್ರ ಕೆಟ್ಟುಂಡಿತ್ತೆ ನಾನು ಕೊಡೆಲ್ಲ ಪತ್ತ ಬೈಚ್ ಅಮ್ಮ ಬಂಡೇರು ಕೊಡೆ ಕೊನೂಲ ಮಂಡೆ ಸೈಡ್ಲು ನೋಡಿ ಸೊ ಎನ್ನ ಲೈಫ್ ಇಡ್ದು ಎಂಕಲ್ನ ಲೈಫ್ ಇಡು ಎನ್ನಿ ನೋವುಲ ಒಂದಿಜ್ಜಿ ಪೂರ ಉಲ್ಟನೆ ಅವನೊಂದು ತುಯರೆ ಮಾತ್ರ ಖುಷಿ ಟಿಪ್ಪುನು ನೂಲಾಯ್ದ ಬೇನೆ ನಮಕ್ಕೆ ಗೊತ್ತು ಇಂಕೋ ಇನ್ನ ಪನೊಂಡ್ರೆ ಇಷ್ಟ ಇಜ್ಜಿ ಸಿಂಪತಿಡ್ ಪಾತೆರ್ರೆ ತೋಜಿ ಪೌಂಡ್ರೋಲ ಇಷ್ಟ ಇಜ್ಜಿ ಸರಿ ಇಲ್ಲ ಪಂಡ್ರೆ ಪೋಪುಜಿ ವಿಡಿಯೋಡು ಇಂಚಿನ ಪ್ರಾಬ್ಲಮ್ ಉಂಡು ಒಂದು ವಿಡಿಯೋ ಮಂತೊಂದು ಪೋಪುನು ಏನ ಅನಿಸ್ತು ನಂಗೆ ಪೂರ ವಿಡಿಯೋ ಪಂಪು ಪ್ರಾಬ್ಲಮ್ ಮಸ್ತ್ ಉಂಡು ನಾವು ಮುಗ್ಗೆರೆ ಜಂಕ್ಲೆ ಜನಕ್ಕೂ ಬುಡ್ಪುಚೇರು ಬದುಕರೆ ಬರೀ ಮಂಗಡ ಬದುಕೊಂದಿಲ್ಲ ಇತ್ತಿದಾದು ಪೋಂಡು ನನ್ನ ಎಂಕಲ ಜನರೇಷನ್ ದೇವರೇ ಗೊತ್ತು ಏನೊಬ್ಬರು ಅನುಭವಿಸರುಂಡು ದಾದನ್ ಪನ್ನಾರೆ ಪೋಪುಜಿ ಬಟ್ ಇಂಕು ಸೈತದ ಬದುಕೋನಿಲ್ಲ ಇಂಚು ವಿಷಯ ಏರೆಲ್ಲ ನಂಬುಳಕ್ಕೆ ಇಜ್ಜಿ ನಮ್ಮಕ್ಕಳೇ ನಂಬುಳಕಲ್ಲ ಇಜ್ಜಿ ಪೂರ ಪತ್ತಾದು ಪಾಡ್ವೇರ ಸೊ ಮಾತೆಲ್ಲ ದೇವ್ರನ್ನ ಮಿತ್ತು ಪಾಡ್ದು ದೇವ್ರನ್ನ ಮಿತ್ತು ಪಾರ್ದು ದುಂಬು ಪೋಂದಿಲ್ಲ ಏ ಪಾಂಡ್ಲ ಒಂಜಿ ದಿನ ಎರಡು ದಿನ ಬರು ನಮ್ಮ ಮಕ್ಕಳ ಎನ್ನಿಲೆಕ ಬದುಕರಿಪ್ಪು ಎನ್ನಿಲೆಕರ್ದು ನೆಮ್ಮದಿಡ್ ಬದುಕರಿಪ್ಪು ಸೊ ಏನಂಚ ವಿಡಿಯೋ ಪಾಡ್ನ ಏನು ತಿಪ್ಪರ ಮುಕ್ಳಿಗೆ ತಾನೆ ಕಾಸುಂಡು ಇಲ್ಲುಂಡು ಶೊಕ್ದ ಅಂಚತ್ತು ಏನಂಜಿ ಹೋಪುಡೇನು ಯೂಟ್ಯೂಬ್ಗು ಬತ್ತನು ನಿರ್ದಾಂಡಲ ಏನಾಂಡ್ಲ ಒಂಜಿ ಎಂಕ್ಲೆಗ್ ಸೊಲ್ಯೂಷನ್ ತಿಕ್ಕೊಂಡು ಇನ್ಕಮ್ ಒಂದಿಜ್ಜಿ ಏನ ಮನ್ಪೊಡು ನಿತ್ತುಂಡಲ ಏನ ದಿತ್ತುಂಡಲ ಆ ಮನ್ಪರ ಇನ್ಕಮ್ ಇಜ್ಜಿ ಅಂಚಿತ್ತು
చాలా బొక్క అవి జనకు దగ్గర ಬಿಟ್ಟು ಜನ ಹ್ಯಾಂಡ್ ಬೊಕ್ಕ ಮೈದ ಚಾರ್ಜ್ ಮುಗ್ಗಿನ ಅಂದು ನನ್ನ ವಾಯ್ಸ್ ಕೇನ್ ಅಂದು ಬಟ್ ಏನು ಪನ್ಪೆ ಬೊಕ್ಕ ದಾದ ಬಂಡ ಈ ಯೂಟ್ಯೂಬ್ ಬಿಡ್ತು ಎನ್ಗೆ ಗೊತ್ತಿತ್ತಿನ ವಿಷಯ ಏನು ಪನೋಲಿ ಓ ವಿಷಯ ಲಾಡು ಜನಕ್ಲ ಆವಡು ಏನೈತನಲ್ಲ ಪನೋಲಿ ಇಂದು ಯೂಟ್ಯೂಬ್ ಬಿಡು ಫ್ರೆಂಡ್ಸ್ ಹೆಂಗೆ ಕೇರ್ನೆಲ್ಲ ಕೈತಿರ್ತು ಬದುಕಾರೆ ಹೆಂಗೆ ಸತ್ಯ ಇಷ್ಟ ಇಜ್ಜಿ ಏನೈತನಲ್ಲ ಡೈರೆಕ್ಟ್ ಪನ್ಪೇನ್ ಹೆಂಗೆ ಇಷ್ಟ ಇಜ್ಜಿನ ಡೈರೆಕ್ಟ್ ಪನ್ಪೇನ್ ಸೊ ಅಂಚೆ ನಿಂಗೆ ಗಂಡ ಆಪುಜಿಗೆಲ್ಲ ಬೇರೆ ಹೆಂಗೆ ಅಂದಾಲ ಮನ್ಪಾರ ಆಪುಜಿ ಸೊ ಅಂಚನೆ ಕೆಲವು ಮಚ್ಚ ಆಪುಂಡು ಪೂರಲ ಫೇಸ್ ಮಂತೊಂದು ಪೋಪುನು ಪೂರ ದೇವರಿಗೆ ಬಿಡ್ನಿ ಅಂತ ಮುಗಿಂಕ್ಲೆಗ್ ದುಂಬು ಬಂಗ ಪಂಡು ಬಂಗನ ಎತ್ತುಂಡು ಅಂಡ ಅವಳ ಗೊತ್ತಾವಂತುಜಿ ಅಂಡ ಮಲ್ಲಾಯಿ ಬೊಕ್ಕ ಅವಳೊಂಚಿ ಮದಿಮೆಂದಾಯಿ ಬೊಕ್ಕ ಪೂರಲ ಗೊತ್ತಾಂಡು ಪೂರಲ ಅನುಭವ ಅಂಡು ಸೊ ಎನ್ನ ಇಲ್ಲೇ ಏಜ್ ಬಟ್ ಹಿಂಗೆ ಪೂರಲ ಐತೆ ಪೂರ ಪಂಡ ಎನ್ನ ಏಜ್ ಹಿಡ್ದು ಜಾಸ್ತಿ ಹೆಂಗೆ ಅನುಭವ ಅಂಡು ಏರು ಎಂಚ ನೋಟು ಎಂಚ ಇಪ್ಪೋಡು ಏರಡ ಎಂಚ ಪಾತೇರೋಡು ಸೊ ಪೂರಲ ಅನುಭವ ಅಂಡು ಅಂಚೆನ ಡೈರೆಕ್ಟ್ ಪಾತೇರ್ನು ಅವು ಏರ್ಲೆ ಆದಿಪ್ಪಾಡು ನಾನು ಕೆಲವರಿಗೆ ಪನ್ಪುನು ಏರ್ಲ ಆದಿಪ್ಪಾಡು ಮನಸ್ಸು ಡೈನುಂಡು ಐನೇ ಪಲ್ನೆ ಡೈರೆಕ್ಟ್ ಪಲ್ನೆ ಹೊರ ಅಕ್ಲ ಪಾತೇರ್ನಕ್ಕೆ ಏನುಂಡು ಅಂಡ ಬೊಕ್ಕ ಬಗ್ಗ ಬೇರೆ ಬೊಕ್ಕ ಅಕ್ಲು ಪನ್ನೆ ಬೋಡ ಲೆಕ್ಕನೆ ನಮ್ಮಲ್ಲ ಇಪ್ಪೋಡು ಹಾಪುಂಡು ಸೊ ಯಾಕೆ ಇಂಚ ಉಲ್ಲ ನಂಚನೆ ಇಪ್ಪಲೆ ಏರೆಗಾಲ ಚೇಂಜ್ ಆವಚ್ಚಿ ನಮ್ಮನ ಇಷ್ಟದ ಲೆಕ್ಕ ನಮ್ಮ ಲೈಫ್ ಲೀಡ್ ಮನ್ಪುಗ ಬಂಗ ಇಪ್ಪುಂಡು ಅವೇ ಶಾಶ್ವತ ಆಗ್ತದೆ ಸೊ ಎಲ್ಲವೇ ಹೋಗ್ಬಿಡಲ್ಲೇ ಹೆಂಗೆ ಯೂಟ್ಯೂಬ್ದ ಅನುಭವ ಇಜ್ಜಂದೆ ನಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಂದು ವೀಡಿಯೋಲು ಅಪ್ಲೋಡ್ ಮಂತೊಂದಿರ್ಲೆ ವರ್ಷ ಬಿಡು ಉಂಟಾದಿತ್ತೆ ಮಂದೆ ಏನಪ್ಪ ಬೇಲೆ ಬಂದೆ ಅಪ್ಪಾಗ ಉಂಟಾದಿತ್ತೆ ಇಂಕ ಅవి ಅಪ್ಪಾಗ ಇಂಕ ಪಾತರನೇ ಆವೊಂದಿಜ್ಜ ಅದಾದ ವಿಷಯ ಅಂದ ಅಪ್ಪಾಗ ಎಂತ ಪನೊಂದುಲ್ಲ ಇಚ್ಚಾಂಡು ಒಂದೊಂಜಿ ಅನುಭವ ಅನ್ನಾಗ ಒಂದೊಂಜಿ ವಿಷಯಲು ಬರ್ಪುನಪ್ಪಾಗ ಪಂದು ಬರ್ಪುನು ತುಪ್ಪನಾಕ್ಲೆಗೆಲ್ಲ ಹೆಲ್ಪ್ ಆಪುಂಡು ಬೊಕ್ಕೊಂಜಿ ಏನು ಕಮ್ಮಿ ಪಾತೇರ್ನು ಪಂಡು ಇಂಕ ಎರಡ ಅವಳಡ ಮಾತ್ರ ಪಾತೇರ್ನು ನಾನು ಇಂಚಂದು ನಮ್ಮ ಬಗ್ಗೆ ಗೊತ್ತಿಪ್ಪನಕ್ಲೆ ಮಾತ್ರ ಗೊತ್ತಿಪ್ಪರೆ ಸಾಧ್ಯ ನಮ್ಮಂಟು ಕ್ಲೋಸ್ ಇತ್ತನಕ್ಲೆ ಮಾತ್ರ ಗೊತ್ತಿಪ್ಪರೆ ಸಾಧ್ಯ ಒರಣೆ ತೂದು ನೇರೆಲ್ಲ ದಾಲ ಪಣರೆ ಹಾಪಿಸಿ ಒಟ್ಟಿಗೆ ಇತ್ತದೇ ಗೊತ್ತಾಪುನು ಸೊ ಹೆಂಗೆ ಗೊತ್ತಿತ್ತಿನ ವಿಷಯ ನಾನು ಪನ್ಪುನು ಸೇರ್ಸಾಡ್ ಪನ್ಪುನು ಅತ್ತು ಇಂಕ ತಿನ್ನ ವಿಷಯ ನಿನ್ನ ಅನುಭವ ಹೊಡಿತಿನ ವಿಷಯ ನಾನು ಪಾತೇರ್ನು ದವೆಂಡ ನೀತ್ಲ ಪಾತೇರು ಒಂದು ಇಚ್ಚಾಡು ಮರಳು ಕ್ಲೋಸ್ ಆದಿಂಚ ಪಾತೇರು ಒಂದಿತ್ತಾನೆ ವೀಡಿಯೋ ಹಿಡಿತ್ಲ ಪಾತೇರು ಒಂದು ಇಚ್ಚಾಡು ರೀಲ್ಸ್ ಟಿಕ್ಟಾಕ್ ಮಂತ ಉಂಟೆ ಸೊ ಇತ್ತೆಂಕ್ ಧೈರ್ಯ ಉಂಡು ಪಾತೇರ್ನ ಅಲ್ಲೇ ಕೈಯಲ್ಲಿ ಏನೇನುಂಡಲ್ಲ ಮಲ್ಲಿ ಹೆಜ್ಜಿ ಸೊ ನಮ್ಮ ನೆಕ್ಸ್ಟ್ದ ವೀಡಿಯೋ ತಿಕ್ಕಗ ಶೋಭಕ್ಕ ಕುಲ್ದೇರ ತುಕ ಎರಡೊಂಚೂರು ಪಾತೇರ್ದ ಸಮೀರೆ ಶೋಭಕ್ಕ ಪಾತೇರ್ ರಜಿನ ಪಾತೇರ್ ಮಾಡಿದ್ರು ಎಂಜಂದು ಬಾತೀನಿ ನಿನ್ನ ನೆವರು ನಾನು ವೀಡಿಯೋನ ಎಂಡ್ ಮಂತೊಂದಿಲ್ಲೇ ನನ್ನ ಮಂಡೇ ಬ್ಲಾಗ್ ಬರ್ತಿಕ್ಕ ಮಂಡೇ ಸೋಮವಾರ ಒಂದು ಚಿಲ್ಲಕ್ಕೆಲ್ಲುಂಡು ನಾನು ವೀಡಿಯೋ ಮನ್ಕೊಡು ಬ್ಲಾಗ್ ಮಾತಾಡ್ಬೇರಾದೆ ಬೊಕ್ಕ ತೂ ಹೊಡೆಯಪ್ಪ ಬಾಯ್ ಗಾಯ್ಸ್.